ಗಾಯ್ಸ್ ಪತ್ತೆ ಹಾಡಿಡಿ ಪೌಲುಳ್ಳೇರು ಪಮ್ಮ ಬಂಗ ಬೈದು ನೀನು ಬಂಗ ಬರ್ತೀನಿ ಅಂತಾಗ ನಮ್ಮದು ಆಲ ಇಜ್ಜಂದು ಅನಿಸುನೈತೆ ಎದುರು ಸೊ ನೀರು ಪೂರ ಜಾಬ್ ಪೋತೆ ಇನ್ನು ಪೂರ ಪಾರ್ಟ್ ಟೈಮ್ ಜಾಬ್ ಮಂದೆ ಗಾಯ್ಸ್ ಕುದುರೆ ಮುಖದೊಲೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಸೊ ವಿಷಯದಾದ ಪಂಡ ಇನ್ನಿತ್ತ ವ್ಲಾಗುಡ್ಯಾನ ತೋಟ ತೊಷ್ಪಾಗಂದು ಸೊ ಅಂಚನೆ ಏರು ಮಾತಾಯಿನ ವೀಡಿಯೋಸ್ ತೊಗೊಂಡು ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಸಪೋರ್ಟ್ ಮನ್ಪ್ಲೇ ಗಾಯ್ಸ್ ಸೊ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಪೋಯರ್ ಆ್ಯಪ್ನ ಇಜ್ಜ ಗೊತ್ತುಜ್ಜಿ ಮಸ್ತ್ ದಿನ ಅಂಡು ಪೋವಂದೆ ಫುಲ್ ಪಜಿರುಂಡು ಮತ್ತೆ ಪೋಂಡ ನೆರ್ಪೆರ ಅನ್ಬೊಪ್ಪ ಅಯ್ಯಯ್ಯೋ ಫುಲ್ ಕ್ಲೀನ್ ಇತ್ತು ನಿತ್ತ ಫುಲ್ ಪಜಿರ್ ಬತ್ತದು ಹಸಿರು ಹಸಿರು ತುಳಿ ಗಾಯ್ಸ್ ಪಪ್ಪೊಡೆಯರು ಇದೆ ಬರನೆ ಸುಮಾರು ಸಮಯ ಆದಿತ್ತು ಇತ್ತೀತೆಲ್ಲಿ ದೈಪ್ನಾಗ ಬೈದನ ಫುಲ್ ಚೆಂಚಂದು ಚಿಟ್ಟು ಪೋಯ್ ರಾತ್ರಿದು ಬರ್ಕ ಗಾಯ್ಸ್ ಪತ್ತೆ ಹಾಡಿಡಿ ಪೌಲುಳ್ಳೇರು ಬಾಲೆ ಇಪ್ಪನಾಗ ಬೈದ ನಂದು ದೈಕಲು ಬೊಕ್ಕ ಇಂಚು ಬೈದ ನೇಜ್ ಇಂಕ್ಲು ಸ್ಪ್ರಿಂಕ್ಲಾಡ್ ಗೊಬ್ಬೊಂದಿತ್ತ ಕಾಯ್ಸೊಂದು ಫುಲ್ ಕಂಡ ಆದಿತ್ತುಂಡು ತಿತ್ತಲ ಮಿತ್ತಲ ಕಾಲ ಮಂತೊಂದು ಇಚ್ಚನ್ ಮನ್ಪರ ಆಪೇರಿಸಿನಿಟ್ಟು ಇಂಚ ರೀಸೆಂಟ್ ಆದ ದೈದೀನಿ ದೈದಿದು ಕೆಲವು ದೈಕ್ಲು ಸಾಯ್ತ ಇಂಚ ತಿಯರೆ ಕುಸ್ಯಾಪ ಅಂತ ಬೇಲೆ ಪುರ ಪಪ್ಪನೆ ಮನ್ಪುನು ನಮ್ಮ ಸಾಧ್ಯ ಇಜ್ಜಿ ಪಪ್ಪಾಗ ಮನ್ಪರೆ ಪೂರನ ಮನ್ಪರೆ ಸಂತತ್ತು ಪೂರನ ಮನ್ಪರೆ ಸಾಧ್ಯ ಇಜ್ಜಿ ಅಂಚ ಮಾತೆಲ್ಲ ತೋಟ ಇಪ್ಪೇದು ತೋಟ ಉಂಟು ಅಂಚನೆ ಹೆಂಗಿನಟೆ ವಾಕಿಂಗ್ ಪೋಯರ ಒಂಚೂರು ಲಾಯ್ಕಾಂಡು ಮಿತ್ತು ಫುಲ್ ದೊಂಬು ಒಂಚು ಪೋಯರ್ಲ ಬೇದಿಸಿ ಇಂಚಿನಟ್ಟೆ ಮುಲ್ಪ ಮುಲ್ಪ ವಾಕಿಂಗ್ ಪೋಡು ವೇ ತೋಟದ ಈಪುನ ಸುಲಭತ್ತು ಅವಕ್ಕೆ ಪಾಡರೆ ವೇಟದ ಆಲೇಜಿನ ಮಸ್ತ್ ಬಂಗಾಪುನ ಅಂಚೆ ದೈ ಪೂರ ಕೂಡ ಅದೀತನು ಒಂಚೊಂಚು ದೈ ಸಹಿತ ನನ್ನ ಕಂಡು ಬೇಜಾರಪ್ಪ ಸೊ ಇದು ತೋಟದ ನೆಟ್ಟು ಒಪ್ಪನೆ ಬಂಗ ಬರ್ಪುನು ಬರ್ತಿತ್ತು ಬರ್ರ ಹೆಜ್ಜಿ ಬಂಡ ಬರ್ಸದ ಪಗ ಕುಂಡಿ ಪುರ ನೀರು ಫುಲ್ಲ ಮಂತು ನಂಚು ಕೆಲವೊಂಚು ದೈ ಸಹಿತ ಬರ್ರ ಹಾಕಿದಿಚ್ಚಿ ಪಪ್ಪಾಗ ಬಂಡ ರೆಡಿ ಜನ ಇಪ್ಪೇದಿರು ಅಂಚ ಬತ್ತೇರ್ನ ಪಜೀರ್ ಪುರ ಕಿತ್ಪೇರು అంటే పజీర్ లాభ మస్తు తుంబండ పెత్తాలు ఇప్పేది నీళ్ళు పెత్త కోరి ಪೂರ ದುಂಬು ದೊಡ್ಡ ಬ್ರೆಪ್ನಾಗ ಬಗ ನೆಟ್ ಒಂದು ಕಂಡ ಯೂಸ್ ಆವಂತು ನಾ ಇವಕ್ಕ ಒಂದು ಪಾಳು ಬುಡ್ಲೆಕ್ಕನೆ ಡೈಟ್ ಫುಲ್ಲು ಪಜೀರು ಅವು ಒಂದು ಪೂರ ಇತ್ತನ అయినా ಸರಿ ಮನ್ಪಾದು ತೋಟ ದೀಪ ಎಲ್ಲ ಮಸ್ತ್ ಖರ್ಚಾಂಡು ಒಕ್ಕ ದೀತ್
నాకు ఇంకలు ముల్పనే స్ప్రింక్లర్ అడుగుపోతా యాను అక్క బాలేపురా. ಸೊ ಗಾಯ್ಸ್ ತೋಟ ತೊಜಿಪಾಯರನ್ನು ಬತ್ತನ ತೋಟ ತೊಜಿಪಾಯೆ ಇಂಚಿನ ಒಂಚಿ ಪನ್ಕ ಅಂದಾಂಡು ದುಂಬುದಾಕುಲ್ಲ ಇತ್ತೆ ಪಪ್ಪಲ ಅತ್ತೆ ಇತ್ತೆಲ್ಲ ಬಂಗ ಬರ್ಪೇರು ಐಟ್ ಇಂಕ್ಲೆಗಾನಾಗ ಕಲ್ಪನಾಗ 10th ಬರೆಪ್ನಾಗ ಇಂಕ ಬೇಲೆ ಪಾಯರೆ ಭಾರಿ ಮನಸ್ಸಿತ್ತು ನವಾಗ ಬೇಲೆ ಪೋಂದಿತ್ತೆ ಅವ ಒಂದೊಂದು ರವೆ ಕಲ್ತು ದಾಯಬೊಕ್ಕ ಡಿಗ್ರಿ ಆಯ್ಬೊಕ್ಕ ಒಂಜಿ ಬೇಲೆ ಜಾಯಿನ್ ಆಂಡಲ ಒಂತೆ ಸಮಯಡಿಂಗ್ ದಾದನ ಬೊಚ್ಚಿಂದ ಆಬೇದನು ಬೇಲೆ ಬುಡ್ಕಾಂದ ಆಬೇದನು ಸಂಚ ಬೇಲೆನೆ ಬುಡ್ತುನಲುಂಡು ಕಲ್ಪನೆ ದುಂಬಿಪ್ಪುನಂಚಿನ ಏನು ಆಸಕ್ತಿ ಬೊಕ್ಕ ಅವು ಇಜ್ಜಾಂಡು. ಸೊ ಪಪ್ಪಮ್ಮ ಬಂಗ ಬೈದು ನೀನು ಬಂಗ ಬರ್ಪನೆ ಅಂತುನಾಗ ನಮ್ಮದು ಆಲ ಇಜ್ಜಂದು ಅನಿಸುನೈತೆ ಎದುರು. ಸೊ ನೀರು ಪೂರ ಜಾಬ್ ಪೋತೆ ಇನ್ನು ಪೂರ ಪಾರ್ಟ್ ಟೈಮ್ ಜಾಬ್ ಮಂದೆ ಸುಮಾರು ಉಂಡು ಪನಾರೆ ಒಂಚು ವಿಡಿಯೋ ಪನ್ಪೇನು ಏತು ಜಾಬ್ ಏತು ಸ್ಕ್ಯಾಮ್ ಪೂರ ಜಾಬ್ದಲ್ಲಿ ಉಲ್ಲ ಏತು ಜಾಬಿಗೆ ಸೇರಿದೆ ಅಮೌಂಟ್ ಕಟ್ಟಿದೆ ಜಾಬಿಗೆ ಸೇರಿದೆ. ಸೊ ನೆಕ್ಸ್ಟ್ ವಿಡಿಯೋ ಪನ್ಪೆ ಜನ ಇಕ್ಲ ಏನು ಎಫರ್ಟ್ ಪಾಡ್ನಿ ಬಂಡ ಯೂಟ್ಯೂಬಿಗೆ ಮಾತ್ರ ಈತ ಎಫರ್ಟ್ ಇಂಕ ಬೇಲೆದವುಲ್ಲ ಮಂದೆ ಕೆಲವೊಂದು ವಿಷಯ ಕೆಲವೊಂದು ಕಿಕ್ಕಿರ್ದು ಕೆಲವೊಂದು ಬೇಲೆನ ಬುತ್ತೆ ಅಂಚ ಯೂಟ್ಯೂಬುಡು ಆಯ್ನಾತ್ ಯೂಟ್ಯೂಬ್ಗೆ ಎಫರ್ಟ್ ಪಾಡ್ನು ತುಂಬದಲ್ಲೇ ಓಯ್ಲ ಮನ್ಪರೆ ಬಡ್ಡಿಂದು. ಸೊ ಪಾಂಡಲ ಮುಂಚಿನ ಕೈ ಪತ್ತೊಂದು ಯೂಟ್ಯೂಬ್ದ. ಸೊ ಇನ್ಸ್ಟಾಡ್ಲ ದುಂಬು ಟಿಕ್ಟಾಕ್ ಕೂಡ ಆ್ಯಕ್ಟಿವ್ ಇತ್ತನ ರೀಲ್ಸ್ ಇನ್ಸ್ಟಾಡ್ ಪೂರ ಇಚ್ಚಾಂಡು ಪೋಸ್ಟ್ ಪಾಡುವಂತೆ. ಸೊ ಇತ್ತೆ ರೀಲ್ಸ್ ಕಂಟೆಂಟ್ ವೀಡಿಯೋ ಆ ಟೈಪ್ ಪಾಡ್ನು ಇಪ್ಪಲ್ಲ ಒಂಜಿ ದಿನ ಇತ್ತ ಫಲ ತಿಕ್ಕೊಂದು. ಸೊ ಗಾಯ್ಸ್ ಸಂಚ ತೋಟ ತೋಜಿಪಾಯೆ ನಾನು ಇಲ್ಲಡೆ ಪೋಪೆ ಇಂಕ ಬಚ್ಚು ಅಂಚಿನಿ ಏ ಪೂರ ವೀಡಿಯೋಸ್ ತೊಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೇ. ಬೋರಿಂಗ್ ಅಂದೇನು వచ్చి ನಾನು ಪಟ ಪಾತೇರ್ನ ಆಪ್ ಚಿಂಕ್ ಮುಮಿಳುಂಡು ಗೈಸ್ ಬೋರಿಂಗ್ ಅಂದೇನು వచ్చి ಮಿಕ್ಕಿ ಮಲ್ಲ ಸಂಘದ ಒಂದು ಮಿಕ್ಕಿ ಕುಟ್ಟಿ ಎಂಟೊಂದು ಮಿಕ್ಕಿ ನಾಲ್ಕು ನಿಗ್ಗಿನಾಗ ಬೇರ್ಗುಂಡು ಇತ್ತು ಕಪ್ಪು ಒಬ್ಬ ಉಂಟಾನು ಕಪ್ಪು ಇನ್ನು ಜೈ ಕಾಣ. ಸೊ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಗಾಯ್ಸ್ ಥ್ಯಾಂಕ್ ಯು ಗಾಯ್ಸ್ ಕುದುರೆ ಮುಖದೊಲೆ